ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಸೋಯಾ ಚಂಕ್ಸ್ ಬಿರಿಯಾನಿ ಅವೇನು ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಬಾಸುಮತಿ ಅರಿ, ಮಸಾಲಾ ಪೌಡರ್, ಗರಂ ಮಸಾಲ, ಲಿಂಬೆ ಪುಳಿ, ನೀರುಳ್ಳಿ ರೆಡ್, ಬೀನ್ಸ್, ಪಜ್ಜಿ ಬಟಾಣಿ, ಟೊಮೆಟೊ, ಕ್ಯಾರೆಟ್, ಕೊತ್ತಂಬರಿ ಸೊಪ್ಪು, ಬಟಾಟೆ, ಪುದೀನ ಸೊಪ್ಪು, ಮಂಜಲ್ದ ಪುಡಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಕಾಯಿ ಮುಂಚಿದ ಪೇಸ್ಟ್, ಗಟ್ಟಿ ಕೊಜಪ್ಪು, ಸೋಯಾ ಚಾಂಕ್ಸ್, ಕೇಸರಿ. ಇತ್ತೆ ಸೋಯಾ ಚಾಂಕ್ಸ್ ಒಂಜಿ ಬಾಜನಾಗ ಪಾಡೊಂದುಲ್ಲ. ಈಗ ಬೆಚ್ಚ ನೀರನ್ನು ಪಾರ್ದಿ ಓಡು. ಬೆಚ್ಚ ನೀರು ಸೋಯಾ ಚಾಂಕ್ಸ್ನ ಅರ್ಧ ಗಂಟೆದ ಪೊರ್ತು ಬೊದುಲ್ರೆ ಬಿಡೋಡು. ಐದ ಬಕ್ಕ ಅವೇನು ಐತ ನೀರ್ನು ಪುಂಡ್ರುದು ಅವೇನು ಯೂಸ್ ಮನ್ಪೊಡು. ಇತ್ತ ಐದ ನೀರ್ನು ಪುಂಡ್ರುದು ಒಂಜಿ ಬೇತೆನೆ ಬಾಜನಾಗ ಪಾಡೋನ್ಗ. ಸೋಯಾ ಚಾಂಕ್ಸ್ ಮೆತ್ತನೆ ಆಯ್ನೇಟ ನೀರಿಡೆ ಬಿಡೋಡು. ಮೆತ್ತನೆ ಆಯ್ನ ಬಕ್ಕ ಐತ ನೀರ್ನು ಪುಂಟ್ರುದು ದೆಪ್ಪೋಡು. ನನ್ನ ಸೋಯಾ ಚಾಂಕ್ಸ್ನು ಮ್ಯಾರಿನೇಟ್ ಮನ್ಪುಗ. ಇತ್ತ ಈ ಕೊಂತ ತರಕಾರಿನ ಪಾಡೊಂದುಲ್ಲೆ. ಕ್ಯಾರೆಟ್, ಬಟಾಟೆ, ಅಂಚನೆ ಬೀನ್ಸ್, ಒಂತೆ ಪಜ್ಜಿ ಬಟಾಣಿ. ಇತ್ತ ಕೊಜಪುನು ಪಾಡೊಂದುಲ್ಲೆ. ಮೂಲಿಯಾನು ಗಟ್ಟಿ ಕೊಜಪುನು ಪಾಡೊಂದುಲ್ಲೆ. ಪುಳಿ ಇಜ್ಜನ್ನ ಕೊಜಪುನು ಪಾಡೋನ್ಲಿ. ನಿಕ್ಲಿಗೆ ಓ ತರಕಾರಿ ಬೋಡು ಆ ತರಕಾರಿ ನಿಕ್ಲು ಮೂಲು ಪಾಡೋನೋಲಿ. ಇತ್ತ ಉಪ್ಪು ಪಾಡೊಂದುಲ್ಲೆ. ನನ್ನ ಮಸಾಲೆನು ಪಾಡಗ ಒಂದು ಕೊತ್ತಂಬರಿದ ಪೊಡಿ, ಅಂಚನೆ ಗರಂ ಮಸಾಲೆ ಒಂತೆ, ಒಂದು ಗರಂ ಮಸಾಲೆ ಪಾಡೊಂದುಲ್ಲೆ. ಒಂದು ಒಂತೆ ಪಾಡ್ನ ಯಾವ ಒಂಜಿ ಅರ್ಧ ಚಮಚದಾತು. ನನ್ನ ಮುಂಚಿದ ಪೊಡಿ ನಿಕ್ಲಿಗೆ ಏತ್ ಖಾರ ಬೋಡು ಪಂದು ತೂದು ಪಾಡೋನ್ಲಿ. ಯಾನ್ ಮೂಲು ಒಂಜಾರ ಚಮಚದಾತು ಪಾಡೊಂದುಲ್ಲೆ. ಇತ್ತ ಬಿರಿಯಾನಿ ಮಸಾಲೆನು ಪಾಡೊಂದುಲ್ಲೆ. ಒಂಜಿ ಚಮಚದಾತು ಮಸಾಲೆನು ಪಾಡೊಂಡಾಂಡು. ಇತ್ತ ಜೀರಿಗೆದ ಪೊಡಿ ಅವೆಲ್ಲ ಒಂಜಿ ಚಮಚದಾತು ಪಾಡೋನ್ಲಿ. ಮಸಾಲೆ ನಿಕ್ಲಿಗೆ ಇಷ್ಟ ಇಜ್ಜಂಡ ಕಮ್ಮಿ ಪಾಡೋನ್ಲಿ. ಇತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ. ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಚಮಚದಾತು, ಕೊತ್ತಂಬರಿ ಸೊಪ್ಪು, ಪುದೀನ ಸೊಪ್ಪು ನನ್ನಂದೇನು ಮಾತ ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಮನ್ಪುನಾಗ ಸರಿಟ್ ಮಿಕ್ಸ್ ಮನ್ಪುಲೆ. ಮಸಾಲೆ ಮಾತ ಸೋಯಾಬೀನ್ಗೆ ಸರಿಟ್ ಒಯ್ತೋ ನೋಡು. ಇತ್ತ ಮಿಕ್ಸ್ ಮಂತದಾತುಂಡು ನನ್ನಂದೇನು ಮ್ಯಾರಿನೇಟ್ಗೆ ಬಿಡೋಡು. ಮ್ಯಾರಿನೇಟ್ಗೆ ಒಂಜಿ ಅರ್ಧ ಗಂಟೆದ ಪೊರ್ತಾಂಡಲ ಬುಡ್ನ ಎಡ್ಡೆ. ಮ್ಯಾರಿನೇಟ್ ಮನ್ಪುನ ಎಡ್ದಾದ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ನನ್ನ ಉಪ್ಪು ಬೇಯ್ಪಾಯರ ಬೋಡಾದು ಒಂಜಿ ಬಾಜನಾಗ ನೀರ್ನು ಪಾಡೊಂದುಲ್ಲೆ. ಐಕು ಲಿಂಬೆ ಬುಳ್ಳಿನು ಪುಂಟೊಂದುಲ್ಲೆ. ಒಂಜಿ ವೇಳೆ ಲಿಂಬೆ ಪುಂಟುನಾಗ ಐತ ಬಿತ್ತು ಬೂರ್ನವೇನು ದೆಪ್ಪುಲೆ. ಇಜಂಡ ಅವು ಕೈಪೆ ಅಪ್ಪುಂಡು ಐಕು ಬೋಡಾದು. ನನ್ನತ್ತೆ ಬಿರಿಯಾನಿದ ಈರೆ ಪಾಡೊಂದುಲ್ಲೆ. ಅಂಚನೆ ಚಕ್ಕೆ, ಲವಂಗ, ಏಲಕ್ಕಿ, ಅನನಸ ಪೂ, ಇತ್ತ ಉಪ್ಪು ಪಾಡೊಂದುಲ್ಲೆ. ನೀರು ಕೊದ್ದಿನ ಬಕ್ಕನೆ ಐಕ ಅರಿನು ಪಾಡೋ ನೋಡು. ಅರಿನಿ ಯಾನ್ ಮೂಲು ಅರ್ಧ ಗಂಟೆದ ಪೊರ್ತು ಬೊದುಲ್ ಪದು ದೀತೆ ಅವೇನಿತ್ತ ಪಾಡೊಂದುಲ್ಲೆ. ನೆನು ಜಾಸ್ತಿ ಬೇಯ್ಪಾಯರ ಬಲ್ಲಿ 75-80% ಮುಟ್ಟ ಬೇಯ್ಪಂಡ ಯಾವು. ಇತ್ತೆಂದು ಬೇಯ್ತದುಂಡು. ನೇನು ಬೇತೆ ಬಾಜನಾಗ ನೀರ್ನ ಅರ್ತದು ಪಾಡೋ ನೋಡು. ನೀರ್ನಿ ಏತಾಂಡಾತ ಅರ್ತದಿ ಒನ್ಲೆ ಮಾತನ್ನು ಉಪ್ಪುಲ್ನ ಇಂಚನೆ ಅರ್ತೋಣ್ ನೋಡು. ಇತ್ತ ಒಂಜಿ ಬಾಜನದ ಇದ ಐಕ್ 4 ಚಮಚದಾತು ಎಣ್ಣೆನು ಪಾಡೊಂದುಲ್ಲೆ. ರೆಡ್ ನೀರುಳ್ಳಿನ ಐಕ್ ಪಾಡೊಂದುಲ್ಲೆ. ನೀರುಳ್ಳಿ ಬ್ರೌನ್ ಆಯ್ನೇಟ ಅವೇನು ಪೊದುಪೋಡು. ಬಿರಿಯಾನಿ ಮನ್ಪುನ ಇರ್ದಾದು ನೀರುಳ್ಳಿ ಬ್ರೌನ್ ಆಂಡನೆ ಎಡ್ಡೆ. ಇತ್ತ ನೀರುಳ್ಳಿ ಬ್ರೌನ್ ಒಂದು ಬೈದುಂಡು. ಇತ್ತ ನಾನು ಆಯ್ತಾ ಅರ್ಧ ಭಾಗನು ಒಂಜಿ ಪ್ಲೇಟ್ಗೆ ದೆತ್ತೋನ್ಗ. ಈ ನೀರುಳ್ಳಿನ ನುಪ್ಪು ಪಾಡ್ನ ಬಕ್ಕ ಐತ ಮಿತ್ತು ಪಾಡೊಂಡ್ರೆ ಬೋಡು. ಐಕ ಬೋಡದು ಒಂತೆ ನೀರುಳ್ಳಿನ ದೆತ್ತು ದೀವೋನ್ಗ. ಒರಿನ ನೀರುಳ್ಳಿ ಐಟೆ ಉಪ್ಪಾಡು. ನಾನು ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾರ್ದು ಸರಿಟು ಪೊದುಪೋಡು. ಐತ ಪಜ್ಜಿ ವಾಸನೆ ಪೊಯ್ನೇಟಲ ಅವೇನು ಫ್ರೈ ಮನ್ಪೋಡು. ಇತ್ತ ಕಾಯಿ ಮುಂಚಿದ ಪೇಸ್ಟನ್ನು 2 ಚಮಚದಾತು ಪಾಡೊಂದುಲ್ಲೆ. ಕಾಯಿ ಮುಂಚಿನ ಮಿಕ್ಸಿ ಜಾರ್ಡ್ ಕಡೆದು ಐತ ಪೇಸ್ಟನ್ನು ಮಂತದೆ. ಇತ್ತ ಅವೆಲ್ಲ ಸರಿಟು ಪೊದುಪೋಡು. ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ. ಟೊಮೆಟೊನ ಒಂತ ಪೊರ್ತು ಫ್ರೈ ಮನ್ಪೋಡು. ಇತ್ತ ಮ್ಯಾರಿನೇಟ್ ಮಂತದಿನ ಸೋಯಾಬೀನ್ ಬಕ್ಕ ವೆಜಿಟೇಬಲ್ನು ಪಾಡೊಂದುಲ್ಲೆ. ಯಾನ್ ಮೂಲು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತದೆ ಸೋಯಾಬೀನ್ಲ ವೆಜಿಟೇಬಲ್ನ ಅವೇನು ಇಂಚನೆ ಎಣ್ಣೆಡು ಒಂತ ಪೊರ್ತು ಫ್ರೈ ಮನ್ಪೋಡು. ಮಸಾಲೆದೊಟ್ಟಿಗೆ ಅವು ಸರಿಟ್ ಮಿಕ್ಸ್ ಆವೋಡು. ಇತ್ತ ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ಒಂಜಿ ಕಪ್ಪುದಾತು ನೀರ್ನು ಪಾಡ್ನ ಯಾವು. ವೆಜಿಟೇಬಲ್ನ ಮಾತ ಅರ್ಧ ಬೇಯ್ಪಾವೋಡು. ಐಕ ಬೋಡಾದು ಒಂತೆ ನೀರ್ನು ಪಾಡೋನ್ನಿ. ಇತ್ತ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಲಿಡ್ ಓಪನ್ ಮನ್ಪುಗ ವೆಜಿಟೇಬಲ್ ಮಾತ ಅರ್ಧ ಬೇಯ್ತದುಂಡು. ಇತ್ತ ಐಕ ಬೇಯ್ಪದೀತಿನ ನುಪ್ಪುನು ಪಾಡೊಂದುಲ್ಲೆ. ನುಪ್ಪುನಿ ಇಂಚನೆ ಮಾತಗಡೆಕ್ಲ ಪಾಡೋ ನೋಡು. ಇತ್ತ ಬ್ರೌನ್ ಆನಿಯನ್ ಪಾಡೊಂದುಲ್ಲೆ. ನಮ್ಮ ಎಕಾಡು ದೆತ್ತು ದೀತಿನ ಬ್ರೌನ್ ಆನಿಯನ್ ಇತ್ತ ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು, ಪುದೀನ ಸೊಪ್ಪು, ಇತ್ತೆ ಕೇಸರಿನ ಪಾಡೊಂದುಲ್ಲೆ. ಪೇರಿಡು ಬೊದುಲ್ ಪದ್ದೀತಿನ ಕೇಸರಿನ ಪಾಡೊಂದುಲ್ಲೆ.
ಇತ್ತ ತುಪ್ಪ ಒಂಜಿ ಚಮಚದ ಅದು ತುಪ್ಪನು ಮಿತ್ತುಡು ಪಾಡೊಂಡಾಂಡು ಇತ್ತ ಪಿರ ನುಪ್ಪುನು ಪಾಡೊಂಡಾಂಡು ಒರಿನ ನುಪ್ಪುನು ಮಾತ ಇಂಚನೆ ಪಾಡೊಂಡಾಂಡು ಬ್ರೌನ್ ಆನಿಯನ್ ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಇತ್ತ ಕೇಸರಿದ ಪೇರನ್ನು ಪಾಡೋನೋಗ ಬೆಚ್ಚ ಪೇರುಗು ಕೇಸರಿನ ಪಾಡ್ದಿಂಡಾಂಡು ಒಂತ ಪೊರ್ತು ಇತ್ತ ತುಪ್ಪನ್ನು ಪಾಡೊಂದುಲ್ಲೆ ಒಂಜಿ ಚಮಚದಾತು ತುಪ್ಪನ್ನು ಪಾಡೊಂಡಾಂಡು ಇತ್ತ ಲಿಡ್ ಮುಚ್ಚಿದವೆನು ದಮ್ಮುಡು ಬೇಯ್ಪವಡು ಮೂಲ್ ನಮ 1/4 ಗಂಟೆದ ಪೊರ್ತು ದಮ್ಮುಡು ಬೇಯ್ಪವಡು 5 ನಿಮಿಷ ಐ ಫ್ಲೇಮು 10 ನಿಮಿಷ ಲೋ ಫ್ಲೇಮುಡು ಬೇಯ್ಪವಡು ಇತ್ತೆ ಸೋಯಾ ಬಿರಿಯಾನಿ ರೆಡಿ ಆತುಂಡು ಅವೇನು ಕೈಲ್ ಪಾಡ್ನಾಗ ಮೆಲ್ಲನೆ ಪಾಡೋಡು ಇಜನ ನುಪ್ಪು ಮಾತ ಪೊಡಿ ಆಪುಂಡು ಸೋಯಾ ಬಕ ವೆಜಿಟೇಬಲ್ ದಮ್ಮುಡೆ ಬೇತದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ರೋಹಿತ್ ಪೂಜಾರಿ ಪನ್ಪುನರ್ನ ರಿಕ್ವೆಸ್ಟ್ ಇತ್ತುಂಡು ಸೋಯಾಬೀನ್ದ ರೆಸಿಪಿ ಮನ್ಪುಲೆ ಪಂದು ಐಕ ಬೋಡಾದು ಯಾನಿ ಬಿರಿಯಾನಿ ಮಂತು ತೋಜ್ಪ ಒಂದುಲ್ಲೆ ಇತ್ತವೇನು ಪ್ಲೇಟ್ಗೆ ಪಾಡೋನ್ಗ ಎಂಚುಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪುಜಿ ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಥ್ಯಾಂಕ್ ಯು.